ಇಂಚ ಮೊಳೆ ಕನಕ ಪತ್ನಿ ಜೋಕುಲ ಜೆರ್ಸಿ ಮಾತ್ರ ಮೋಲ್ ತೂಲೆ ಗಾಯ್ಸ್ ಯೂಟ್ಯೂಬ್ the ಪುದರುಂಡೆ ಕನ್ನ ಬಾರಿ ಖುಷಿ ಆಂಡ್ ಸೆಕೆಂಡ್ ಹ್ಯಾಂಡ್ ಮಾಲ್ದ ದನಿ ಪುರ ಕಾರ್ ಬೈಕ್ ಪೂರ ಇವಂದೆಲ್ಲ ಸೆಕೆಂಡ್ ಹ್ಯಾಂಡ್ ಇವನೇ ಡೀಲ್ ಮಾಡೋದು. ನಮಸ್ಕಾರ ಗಾಯ್ಸ್, ಇದು ರೋಹಿತ್ ಶೆಟ್ಟಿ. ಇವತ್ತು ಸಾಗರ ಬ್ಲಾಗ್ ನಾನು ಚಾಲು ಮಾಡ್ತಿದ್ದೇನೆ. ಸೊ ಇವತ್ತಿನ ವಿಶೇಷ ಏನಂದರೆ, ನಾವು ನಮ್ಮ ಸಮೃದ್ಧಿ ಫ್ರೆಂಡ್ಸ್ ಕಡೆಯಿಂದ 26ನೇ ತಾರೀಕು ಮ್ಯಾಚ್ ಇದೆ. ಇಲ್ಲಿದ್ರು ಕಾಣಿ ಇವರು. ಹಾಯ್ ಗಾಯ್ಸ್, ಬಲೆ ಗಾಯ್ಸ್, ಟ್ರೋಫಿಗೆ ತೊಂದರೆ ಬೈದಾ ಮುದ್ರಿ ಮೇರಿ ಗೋ ಸಾಗರ್ ಗೋ ಅಚ್ಚಾ ಟ್ರೋಫಿಗೆ ತೊಂದರೆ ಬೈದಾ. ಯಾವುದು ಯಾವ ಟ್ರೋಫಿ ತಗೊಂಡಿದ್ದು? ಈಗ ನಾನು ಪಿದೈಡ್ ಉಂಟು ಫುಲ್ ಎಂಕನ ಇಂಚಿನ ಟ್ರೋಫಿ ಎಂಕನ್ನ ಇಲ್ಲಿ ಜೂಮ್ ಎಲ್ಲ ಬೇಡ, ಎಲ್ಲ ಬೇಡ. ಒಂದು ಎಂಕನ್ನ ಶರಣ್ ಅಂದುಲ್ಲೆ ಆ ಎರಡು ಇಂಚ ಬಟಾಟಿಗೆ ಗೋಳಿ ಬಜೆ ಬಿಡ್ಲಿಕ್ಕೆ ಇಂಚ ಮೊಳೆ ಕನಕ ಪತ್ನಿ ಪ್ರಿಪರೇಷನ್ ಎಂಚ ಉಂಟು? ಕ್ರಿಕೆಟ್ ಬಾರಿ ಕರ್ತು ಉಂಟು ಎಂಕನ ಮ್ಯಾಚ್ the ಟ್ರೋಫಿಗೆ ತೊಂದರೆ ಟ್ರೋಫಿಗೆ ತೊಂದರೆ ಎಂದು ಬೈದ ಕೈನಿ ಏನ ಪೂರ ಪೂರ ಆಕ್ಸೆಸರೀಸ್ಗೆ ತಂದು ಪೋಪೈನಿ ಬುಧವಾರ ಗುರುವಾರ ಶುಕ್ರವಾರ ಮೂರು ದಿನ ಶನಿವಾರ ಮುಟ ಸಿಕ್ಕೊಂಡು ಬಕ್ಕ ಈ ಮ್ಯಾಚ್ ವರ್ಷ ಬರ್ಪುಣಿಜ್ಜ ಗೊತ್ತುಜ್ಜಿ ಮೈಜಿದ ಲಾಯ್ಕೆ ಅಂಕಲೆ ಮಸ್ತ್ ಉಪಕಾರ ಆಪುಂಡು. ವರುಣ ದೇವಿರಂಜಿ ಉಪಕಾರ ಮಲ್ತಿಲ್ಲ ಉಂತುಲು ಇಂಚ ಪತ್ತೇರಲ ಆಪುಂಡು ನೆಟ್ಟು ಪೂರ ಚರ್ಚೆ ಎಂಕನ ಜೆರ್ಸಿ ತುಲೆ ಗಾಯ್ಸ್ ಕಟ್ಟಿದೆ ಬಕ್ಕ ತೋಜವೆ ತುಲೆ ಬಾರಿ ಲಾಯ್ಕೆ ಜೆರ್ಸಿ ಬೊಕ್ಕ ಬಿಚ್ಚೆ ತೋಜ ಸ್ಪೋರ್ಟ್ಸ್ ಐಟಮ್ ಎಲ್ಲ ಬೋಡಿತಾರೆ ಮೂಲ ಬಲೆ your sports Manipal ಅಂದು ಕಮ್ಮಿಡಿ ಬರ್ತದೆ. ಏನ ಏನ ಕೊಡ್ತಾರೆ ಕಮ್ಮಿ? ರಿಯಾಯಿತಿ ದರದಲ್ಲಿ ಎಲ್ಲ ಲಭ್ಯವಿರುತ್ತದೆ. ಚರ್ಚೆ ಮಾಡಿ ಎಂತ ಬ್ಲಾಗ್ ಸುಖ ಇಲ್ಲ, ನೀ ಖಾಲಿ ಉಂಬುಕ್ ತಿಂಬುಕ್ ಮಾತ್ರ ಕುಡುಕ್ ಅದಿಲ್ಲ ಎಂತ ಎಂತ ಮಜ್ಜಿಗೆ ಕುಡಿಯೋದು? ಮಜ್ಜಿಗೆ ಮತ್ತೆಂತ ಕುಡಿದು ನಿಂಗೆ ಒಂದು ಫೇವರೇಟ್ ಇತ್ತಲ್ಲ ಅದ್ಯಾವುದು? ಅದು ಇದು ತರ್ಬೂರ್ ಎಂತ ಎಂತ ಅವತ್ತು ನಾವು ಎಂತ ಎಂತ ಕುಡಿದ್ವಿ? ಮ್ಯಾಚ್ ಒಂದು ಪಕ್ಕಡೆ ಬುರ್ನಸ್, ಇದು ಬುರ್ನಸ್, ಒಂದು ಖಾಲಿ ಬೋಲ್ ಬಚ್ಚನ್, ಬೋಲ್ ಬಚ್ಚನ್ ಇತ್ತು ಆಡ ಬಲ್ಲಿ ಬಯ್ಯದ ನ್ಯೂಸ್ ಉಂಟು. ಬಯ್ಯಡ್ ಬಕ್ಕಾಯಿ ಇಜ್ಜಿರಾಯ ಖಾಲಿ ಬೋಲ್ ಬಚ್ಚನ್ ಅನ್ನ ಬೋಲ್ ಬಚ್ಚನ್ ಬೋಲ್ ಬಚ್ಚನ್ ಪಂಡ ಪಕ್ಕ ನೆಕ್ಸ್ಟ್ ಬ್ಲಾಗ್ ಬಂದ ಸೆಕೆಂಡ್ ಹ್ಯಾಂಡ್ ಮಾಲ್ ಕಿಸಿ ತಕ್ಕೊಳ್ತದೆ. ಕಿಯಾ ಕಿಯಾ ಸೆಕೆಂಡ್ ಹ್ಯಾಂಡ್ ಮಾಲ್ದ ದನಿ ಕಾರ್ ಬೈಕ್ ಪೂರ ಇವಂದೆಲ್ಲ ಸೆಕೆಂಡ್ ಹ್ಯಾಂಡ್ ಇವನೇ ಡೀಲ್ ಮಾಡೋದು. ನಮ್ಮ ಬ್ಯಾಟ್ ಬಂದಿದೆ, ಬ್ಯಾಟ್ ತುಲೆ, ಬ್ಯಾಟ್ ತುಲೆ ಒಂದು ಸಾಗರ್ ಬ್ಯಾಟರ್. ಏ ಪತ್ಲೆ ಅಲ್ಲ ಇಡ್ರಿ ಮಾರೆ, ವಿಡಿಯೋ ಬೇಡ, ವಿಡಿಯೋ ಮಾಡ್ಕಲ್ಲ ಮಾರೆ, ವಿಡಿಯೋ ಮಾಡ್ಕಲ್ಲ ಬರ್ಡ ಅದು ವಿಡಿಯೋ ಮಲ್ಪಡುತ್ತೆ. ಏ ಚಪ್ಪಲ್ ಮಾರೆ ಅಲ್ಲುಂಡತ ಎಂಕನತ್ತಲೇ ಫುಲ್ ಶಾಪಿಂಗ್ ಆಣಿ ಯಾನೊಂಜಿ ಬ್ಯಾಟ್ಗೆ ತೊಂಡೆ ಪಪ್ಪ ಪಪ್ಪ ನಟ್ಟು ಬೇರೆ ಪಪ್ಪ ಬಿಡಿ ಬಿಡ್ಲೆ ಬಿಡಿ ಮ್ಯಾನೇಜರ್ ಪೈ ಮ್ಯಾನೇಜರೇ ಮ್ಯಾನೇಜರೇ ಟ್ರೋಫಿ ಇಂಡಿಯಾ ಟ್ರೋಫಿ ತೀರ್ತು ಹೋತುಂಡು ಹಾ ರಿಕ್ಷಾ ಬಂಡ ಪೂರ ಏ ಸಾಗರಿಯಾ ಫುಲ್ ಮುಲ್ತುಲೆ ಟಾಪ್ ಮರಿಯಲ್ಲ ಮುಲ್ತುಲೆ ಮುಂದೆ ತಪ್ಪು ಎಂಕಲ್ ಪ್ರಮೋಷನ್ ಮಲ್ಪುಜ ದೊಡ್ಡ ಕೊಡ್ತಿದ್ದಾರೆ ಎಂಕಲೆ ಹಾಂ ದಲ್ದಲ್ಲಿ ಸಾಗರ್ ಶೆಟ್ರ್ ಟ್ರೋಫಿ ಕಾಯೊಂದು ಮುಲಂಜಿ ಹೋಟೆಲ್ ಉಂಟು ಅನುಪಮ ಅಂದು ಬರೋಡ್ಚಿ ಅಲ್ಲೇ ಈಗಲೇ ಬಿಡ್ತೀನ Sagar Shettar how are you feeling who will win today R C B or R R R C B you are die hard fan or what die hard fan okay ರಡ್ಡು ಬಾಲೆದ ಅಮ್ಮೆ ಬೈದೇರು ಒಂಜಾ ready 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 ದೀಪೆ ಬಂತಾರ ಮರಣಿ ಅತ್ತಿ ಓಯ್ ಮುಲ್ತಲೆ ಜಾಯಿನ್ ಆತೀರಿ ನಾನು ಹುಂದಿತ್ತಿ ನಾವು ವರ ಫೋರ್ತ್ ಪ್ಲೇಸ್ ಅದು ಮ್ಯಾನ್ ಆಫ್ the series ಬಾಲಿ ಜಾಗ್ರತೆ ಬರ್ಬಾ ಜಾಗ್ರತೆ ಆವಿ ಹೆಂಗರ್ತ ಬರ್ಬಾ ಏನು ಕಿಸ್ ಕೊರಿಯರ್ ನೆಕ್ಸ್ಟ್ ಸ್ಟಾಪ್ ಗಿರಿ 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 ನೆತ್ತಿರಿ ಗಿರಿ ಏ ಅನ್ನ ಗಾಡಿ ಎದುರು ಬರ್ಬಾ ಇಬ್ಬರ ಬತ್ತಾತನ ತುಲೆ ಇಲ್ಲ ಮುಟದನ ಮುಲ್ದುಲೆ ಸಾಕಾತನ ಮಗಲಿ ಬರ ಇಶೆ ಮೂಲು ನಮ್ಮ ಜರ್ಸಿ ರಿವೀಲ್ ಏರ್ನ ತುಲೆ ಸಂಪು ಎಂಕನೊಂಜಿ ಕಿರಿಯ ಆಟಗಾರರು ಐಶುನ ಚೇತನನ್ನ ಬಾಲ್ಯದ ಜರ್ಸಿ ನೆಟ್ ಜೋಕ್ಲೆಟ್ ಒಂಜಿ ಸ್ಪೆಷಲ್ ಏನು ಬಂಡ ಜೋಕುಲ ಜರ್ಸಿ ಮಾತ್ರ ಮೋಲ್ ದೂಳೆ ಗಾಯ್ಸ್ ಯೂಟ್ಯೂಬ್ the ಪುನರುಂಡು ಎಂಕನ್ನ ಬಾರಿ ಖುಷಿ ಆಂಡು ಎಂಕೊಂಜಿ ಸಾಗರ್ ಅಂಚದಲ್ಲ ಇಜ್ಜಿ ಜೋಕುಲ ಜರ್ಸಿ ಡುಂಡು ಮಲ್ಲಕನೆ ಟೀಚ ಒಂಚೂರು ಆವಂದುಂಡಿ ಯೂಟ್ಯೂಬ್ the ಪುದರುಂಡು ಎಂಕನ್ನ ಪುರಗ್ಲ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಶರತೆರ್ನ ಲೆಕ್ಕ ಒಂದುಂಡು ತುಲೆ ಅಂಗಿದ ರಾಶಿ ಊ ಹೆಣ್ಮಗು ತುಲೆ ಬ್ಯಾಟ್ ಸ್ಟಿಕ್ಕರ್ ಮಾಡೋದಿಲ್ಲ ಉಲ್ಲ ಸಮೃದ್ಧಿ ಫ್ರೆಂಡ್ಸ್ ಅಂಗಡಿ ಬೇಟು ಇದರ ಮೋದಿಗಳ ಮಂದಿ ಕೂಟ ಅದು ಯಾನೆ ಜೋಕುಲ್ಡೆ ಎಂಚ ಪಾತ್ ಎಂಚ ಜೋಕುಲೆಡ ಎಂಕುಲು ಮಲ್ಲೆ ಪಿಲೆ ಇಂಜ ಮಾಸೆಲ್ವೇ ದಲ ಪಡ್ಚಿ ಎಂತ ಇಲ್ಲ ಫುಲ್ ಇದಾಗಿ ನಾವು.